ಮಾತೆರೆಗ್ಲ ಸೋಲ್ಮೆಲ್ ಬಂದಲೆ ಅಪ್ಪೆ ಬಂಜಿಡ್ ನರಮಾನಿಯಾದ ಪುಟ್ಟಿನೆರದು ಬೊಕ್ಕ ಪ್ರತಿಯೊರೆಯಾಗ್ಲ ಔಸ ಕರಿನೆ ಮರಣ ಪಂಪಿನವು ಉಂಡೆ ಅವು ಖಾಲಿ ನರಮನಿಲೆಗೆ ಮಾತ್ರ ದೇವರೇ ಅವತಾರ ರೂಪುಡು ಈ ಭೂಮಿದ ಮೆತ್ತದು ಪುಟ್ಟದು ಬತ್ತಿನೆರದು ಬೊಕ್ಕಲ ಅಕುಲ್ಲ ಕಾಯ ಬುಡ್ದು ಆ ಕೈಲಾಸ ಸಂದಿದಿನ ಒಂದು ಜಾತ ಕಥೆಗಳುಂಡು ಅತ್ತಂದಂಡ ದೇವದೂತರನ ಕುಲೆ ಈ ಭೂಮಿದ ಮೆತ್ತು ಜನನಗು ಬತ್ತಿನೆರದು ಬೊಕ್ಕ ಔಸ ಕರಿನೆ ಅಕುಲ್ಲ ಈ ಲೋಕನು ಬುಡ್ದು ಬೋತಿನ ಕಥೆಗಳೇನು ತೆರೆಯೊಂದ ಅಂಚಂಡ ಪುಟ್ಟಿನಾಯಗ ನರಮನೆಗೆ ಖಂಡಿತವಾದ ಮರಣ ಪಂಪಿನ ಉಂಡು ಅಂಡ ಏತು ವರ್ಷ ಬದುಕುವೇರು ಎಂಚ ಬದುಕುವೇರು ಪಂಪಿನವು ಮುಖ್ಯ ಆಪುಂಡು ಏತು ವರ್ಷ ಬದುಕದೇರು ಪಂಪಿನ ಹಿಡ್ದ ಎಂಚ ಬದುಕದೇರು ಪಂಪಿನೇ ವಿಶೇಷವಾದ ನಂಗೆ ತೋಜದು ಬರ್ಕೊಂಡು ಅಂಚಂದ ನಮ್ಮ ತುಳುನಾಡು ನರಮನಿ 100 ವರ್ಷ ಹೆಚ್ಚಾದ ಬದುಕೊಂದಿತ್ತೇರು ದುಂಬು ಅಂಡ ಇತ್ತೆ ಕಾಲ ಬದಲಾತಲೆ ದುಂಬುದ ಲೆಕ್ಕ ಆ ತುಳುನಾಡುಲ ಇಜ್ಜಿ ಅತಂದ ತುಳುನಾಡದ ವನಸು ತೆನಸಲಜ್ಜಿ ಮಲ್ಪನ ಕೆಲಸಲ್ಲ ಉರುಪಾಗಡದ ಜಾತ್ರ ನರಮನೆನ ಔಸಲ ಕಮ್ಮಿ ಆಗ್ತಿದ್ದ ಪಂಪಿನ ಒಂದು ಜಾತಿ ಮಾತ್ರ ಅಲ್ಪ ಕೆಲವೊಂದು ಅಂಡ ಇನಿಕ್ಲ ನಮ್ಮ ತುಳುನಾಡು ಅಲ್ಪ ಕೆಲವೇರು 100 ವರ್ಷ ಕೈತಲ್ ಬದುಕದ ಉಲ್ಲೇರು ಇನಿಕ್ಲ ಗಟ್ಟಿ ಮುಟ್ಟುಡೆ ಆ 100 ವರ್ಷ ಕೈತಲ್ದ ಬದುಕನ ನಡಪ ಒಂದುಲ್ಲೇರು ಅಂಚಿನ ಕಲ ಇನಿಕಲ ದುಂಬದ ಈ ಕಡೆ ಪೊಲ ಮಲ್ಪನ ಚಿತ್ತಿನ ನಮ್ಮ ಟಿವಿದ ಲೇಸ್ 100 ಕೈತಲ್ದ ಜವನೇರು ಬಂದರೆ ಇನಿಲ ಅಂಚಿತ್ತಿನ ಒಂಜಿ 100 ಕೈತಲ್ದ ಜವನೇರೇನು ನಾಡೊಂದು ಬೈದಿನ ನಮ್ಮ ನಿಲೆ ನಮ್ಮ ಕುಡ್ಲದ ವೆಲನ್ಸಿಯ ಕೈತಲ್ಗೆ ಬಂದಲೆ ಇನಿ ಸ್ವಲ್ಪ 5 ವರ್ಷದ ಇಂಜಿದಿಂದಲ ಬಾರಿ ಗಟ್ಟಿ ಮುಟ್ಟುಡು ವಿಶೇಷವಾದ ಒಂಜಿ ಕಾಂತಿಂದು ನಮ್ಮ ಪನ್ಪ ಅಂಚಿತ್ತಿನ ಕಾಂತಿನ ಮೊನ್ನೆ ದಿಡ್ಡೊಂದು ನಮ್ಮೊಟ್ಟುಗುಲ್ಲೇರು ಭಿನ್ನಾದಿಗೆಡುಪು ಅಂಚಿತ್ತಿನ ಕ್ರಿಸ್ಟಿನ್ ಡಿಸೋಜ ಮೇರೆ ನಿಗಳ ಮಾತಿನ ಪ್ರವಾದ ನಮ್ಮ ಇಡೀ ಕೂಟದ ಪ್ರವಾದ ಗೌರವ ಭಕ್ತಿ ನಮಸ್ಕಾರ. ಅಪ್ಪಗ ಪಂಡ ಇರ ಪುಟ್ಟದಿನ 1924 ಇಸ್ವಿ ಆ ಕಾಲೋಡೆ ಪತ್ನೆ ಊಟ ಕಲ್ತಿದ್ದಾರಂದೆ SSLC ಮಲ್ದಾರಂದ ಅಂದೆವು ಮಲ್ದಾರೆ ಓಲ್ ಮಲ್ದಿನಿ ಓಲ್ ಕಲ್ದಿನಿ ಪುರ ಅಪ್ಪಗ ಸೈಂಟ್ ಆನ್ಸ್ ಐಡ್ ಬೊಕ್ಕ SLC ಆಲ್ನಡ್ ಬೊಕ್ಕ ಮದ್ಮೆ ಆದ ಅಡು ಬೊಕ್ಕ ಬಟ್ನಾವ ಅಂದೆ ಅವು ಸೈಂಟ್ ಆಗ್ನೆಸ್ ತಿಂದದ್ದು ಅವು ಜಾಯ್ನ್ ಆಯ್ತು ಅಪ್ಪಗ ಏತ್ ಮುಲ್ಪ ಅದು ಶಾಲೆಯಲ್ಲಿ ಇತ್ತು ಇಡೀ ಕುಡ್ಲಾಡ್ ಶಾಲೆಯಲ್ಲಿ ಮಸ್ತ್ ಇತ್ತೇನೆ ಅಪ್ಪಗ ದೇವಡ ಕಲ್ತೊಂದಿನಪ್ಪ ಅಂತ ಕಮ್ಮಿ ಆ ಕಾಲೋಡು ಇತ್ತೇರಪ್ಪ ಇತ್ತೇರೆ ಕಲ್ತೊಂತಾರೆ ಅಪ್ಪಗ ಮೊದಲೇ 25 ವರ್ಷದ ಒಂಜಿ ಪೊಂಜು ಮುಲ್ಪ ಉಲ್ಲೇರು ಪಂಪಿನ ಮಾಹಿತಿ ತಿಕ್ಕಿನ ಕೊಡ್ತುಡು ಎಂಕ್ಲು ಅಂದಾಜು ಮಲ್ತ 25 ವರ್ಷದ ಪೊಂಜು ಎಂಚಪ್ಪೇರು ಬಜೆಟ್ಟೆ ಅತಂದ ಆ ಸೋಪಡ ಕುಲೊಂದು ಪೇರು ಲಕ್ಕರೆತ್ತಿರಂದರೆಗೆ ಅತಂದಾಂಡ ಮೇಕೈ ಪುರ ನಿರಿಕಟ್ಟದು ಪೋದುಕು ಸೀಕ ಸಂಕಟೋಡು ನರಳೊಂದು ಪೇರು ಎನ್ನಿಯ ಅಣ್ಣ ಬೂಲು ತುನಗ ಖಂಡಿತವಾದ ಅಂಚೆ ಒಂಜಿ ಲಕ್ಷ 40 ಒಂದಿಜ್ಜಿ ಕ್ರಿಸ್ಟಿನ್ ಡಿಸೋಜ ಅವರಿಗೆ 25 ವರ್ಷ ಆನಂದ ಪಂಡ್ರ ನಂಬರ್ಲ ಸಾಧ್ಯ ಇಜ್ಜಿ ಲಕ್ಷಣ ಅರ್ನ ಮೋನಿಡು ತೋಜೊಂದು ಕುಡಂಜಿ ಮಾಹಿತಿ ತಿಕ್ಕೊಂಡು ಅರೆಗೆ ಹೂವೆ ಸೀಕ ಸಂಕಟ ಇಜ್ಜಿಗೆ ಇನಿಕ್ಲ BP ಜೀನಿ 30-40 ವರ್ಷದಕ್ಕಲಿಗೆ BP ಶುಗರ್ ಉಂಡಾಂಡ ಮೇರೆಗೆ ಇನಿಕ್ಲ BP ಇಜ್ಜಿ ಅತಂದಾಂಡ ಆ ಶುಗರ್ ತಿಪ್ಪೆ ಬಡ್ಕದ ಚಿತ್ತಿನ ಹೂವೆ ಸಮಸ್ಯೆ ಇಜ್ಜಿ ಅಂಜಂಡಾರ್ನ ಈ ಆರೋಗ್ಯದ ಗುಟ್ಟುದಾದ ಹರಡಲಿಕ್ಕೆ ಪಲ್ಲೆ 25 ವರ್ಷ ಆಂಡ್ BP ಇಜ್ಜಿಗೆ ಶುಗರ್ ಇಜ್ಜಿಗೆ ಬೇತ ದಾಲ ಸೀಕ ಎಂಚಾಂಡ್ ದೇಪಂಡ ಸುಮಾರು ಜನಕ್ಕೆ ಆಶ್ಚರ್ಯ ಒಂದು ನಾವು ಎಂಚಾಂದ್ ಎಂಚೆ ನಾರ್ಮಲ್ ಉಪ್ಪುವೆ ಎನ್ನಾಗೆ ನಾರ್ಮಲ್ ಪಂಡ ಇರ್ನ ದಿನಚರಿ ಎಂಚ ಡೈಲಿ ರೊಟೀನ್ ಎಂಚ ಹೋಗ್ಕೊಂಡು ಕಾಂಡೆಲ್ಲ ಏತು ಕೊಡ್ತು ಲಕ್ಕುವಾರು ಎಂಚಿನ ಪುರ ತಿನ್ಪಾರು ಬಹುಶಃ ಐಟೆಲ್ಲ ಒಪ್ಪುಣಂತೆ ಆರೋಗ್ಯ ನಾನು ಪಂಪಿನಿ ಎಂಚಿನ ದುಂಬು ಮಸ್ತ್ ಕೆಲಸ ಮಲ್ದಾರೆ ಇರು ದುಂಬಲ ಇಜ್ಜಿ ಈತೆ ಮಲ್ಪುನ ಇಜ್ಜಿ ಕೆಲಸ ಕಮ್ಮಿ ಏತು ಗಂಟೆ ಎಲ್ಲ ಬಂತಾರೆ ದುಂಬು ಇರು ಎಲ್ಲಿ ಅಪ್ಪನ ಕೊಡ್ತು ಎಲ್ಲ ಜವನಾದಿಗೇಡು ಅಪ್ಪ ಏತ್ ಗಂಟೆ ಎಲ್ಲ ಹಾಕೊಂತಾರೆ ಎಂಚಿನ ತಿನ್ನೊಂದಿರ್ತಾರೆ ದಿನಾಲ ಎಂಚಿನ ಉಣ್ಪ ಅವೇ ಉಣ್ಪಿನಿ ದಿನ ಏತು ಕೊಡ್ತು ಅಂತಾರೆ ರೆಡ್ ಕೊಡ್ತೆ ಒಂದೊಂದು ಏತ್ ಕೊಡ್ತು ಲಕ್ಕುಣ್ಯ ಅತ್ತ ಏತು ಕೊಡ್ತು ಲಕ್ಕು ಅಂತಾರೆ ಬೊಕ್ಕ ಚಾಪರ ಅಂತಾರ ಅಂದೆ ಅಪ್ಪಗೆಲ್ಲ ಚಾ ಇತ್ತಾನ ಅಪ್ಪಗೆಲ್ಲ ಚಾಪರ ಅಂತಾರೆ ಗಂಜಿಪುರ ಅಂಚದಲ್ಲ ಅತ್ತು ಚಾಪರ ಅಂತಾರೆ ಒನಸ್ ಮಧ್ಯಾಹ್ನ ಬೊಕ್ಕ ರಾತ್ರಿಗೆ ಬೈಯಾಗ ಅಂತಾರ ಕೂಡ ಬೈಯ
ಬಯ್ಯಗೇನು ವನಸ ಚಾನ ಎಂಜಿನ భయడు మనసులో ఉండి చాలా ಎನ್ನ ಅಮ್ಮ ಇಂಚಿನ ಹಾರ್ಡ್ ವರ್ಕಿಂಗ್ ಕಷ್ಟಜೀವಿ ಆಲಸ್ಯ ಬಂಡ ಜೀವನಡೆ ಇಚ್ಚಿ ಬೊಕ್ಕ ಆರು ನಡತೆಗೆ ಇಂಪಾರ್ಟೆನ್ಸ್ ಕೊರ್ಪಿನಾರು ಶ್ರೀಮಂತ ಬಡತನ ಇಂಪಾರ್ಟೆಂಟ್ ಅತ್ತು ಲೋಕೋಡು ನಡತೆ ಮಸ್ತ್ ಅಗತ್ಯ ಅರ ಜೀವನಡು ಬೊಕ್ಕ ಇಂಕುಲು ಎಲ್ಲೇ ಒಪ್ಪುನಗಲ ದೇವಸ್ಥಾನಕ್ಕೆ ಒಯ್ಕಲು ಪೋಂಡ ಇಂಕುಲು ಅಡ್ಡ ಕಟ್ಟು ದಯ ಬಂಡ ಆರು ಪನ್ಪಿನಿ ದೇವೇರು ಒಂಜೆ ಬೇತೆ ಬೇತೆ ಪುದರ್ ಮಾತ್ರ ದೇವರಿಗೆ ಬೇತೆ ಬೇತೆ ಅಂಚನೆಟ್ಟು ಇಂಕುಲು ಪೋಲಿ ದೇವಸ್ಥಾನಗಳ ದಡ ತೊಂದರೆ ಅಡ್ಡ ಕಟ್ಟು ಜೀವನ ಇರ್ತಾರೆ ಅಂಚ ಆ ಬೊಕ್ಕ ಸೇವಾ ಮನೋಭಾವ ಅಕಲ್ನ ಏರಿಯಾಡು ಬೊಕ್ಕಪಟ್ನಡು ಮಸ್ತ್ ಜನಕ್ಲಿಗರನ್ನ ಸೇವೆ ದಿಕ್ಕದುಂಡು ಆರ್ಥಿಕ ಸಹಾಯ ಕೊಡ್ತಾರೆ ಸಾಧ್ಯ ಇತ್ತಿನಕಲು ವಾಪಸ್ ಕೊಡ್ತಾರೆ ಸಾಧ್ಯ ಇತ್ತಿನ ಜನಗಳು ವಾಪಸ್ ಕೊಡ್ತಿದ್ದಾರೆ ಅಕಲ ಅಂಚ ಇರ್ತಾರೆ ಬೊಕ್ಕಾರು ಮದುವೆಗಾರು ಅಲ್ಪದ ಏರಿಯಾದಕ್ಲೆಗ್ ಬಂಗಾರ ಕೊರಿರ್ತಾರೆ ಇತ್ತದಕ್ಕಲು ಕೊರುವೆರ ಸೀರೆ ಸಮೇತ ಕೊರಿತಾರೆ ಎಡ್ಡೆ ಸೀರೆ ತುತ್ತದು ಮದ್ಮೇಲೆ ಬೋಂದಿತ್ತಾರೆ ಮದ್ಮೆಗೆ ಇಂಕಲು ಇಲ್ಲೆಡ್ಡಕ್ಕೆಲ್ಲ ಮದ್ಮೆ ಆತಂಡು ಗೊತ್ತಿನ ಇಂಕಲ ಮಸ್ತ್ ಮಲ್ಲ ಇಲ್ಲು ಮಸ್ತ್ ಜಾಗೆ ಅಲ್ಲಿ ಬೊಕ್ಕಪಟ್ಟು ನಡೀತು ಆ ಏರಿಯಾಡು ವಿದ್ಯಾವಂತ ಇಲ್ಲು ಇಂಕಲ್ನ ಇತ್ತು ಮಸ್ತ್ ವಿದ್ಯೆ ಇತ್ತಿನ ಇಲ್ಲು ಅಪ್ಪಗನೇ ಡಾಕ್ಟರ್ಸ್ ಬೊಕ್ಕ ರಿಜಿಸ್ಟ್ರಾರ್ ಅಂಚ ಪುರ ಇತ್ತೆರೆ ಇಂಕಲ್ ಇಲ್ಲಾಡು ಅಂಚೆನಟ್ಟು ವಿದ್ಯೆಗೆ ಮಸ್ತ್ ಪ್ರಾಬಲ್ಯ ಅಲ್ಪ ದುಂಬುದಕ್ಕಲು ಕಾಣೆ ಬೇಗ ಲಾಕು ಅಂತೇರು ರಾತ್ರಿ ಬೇಗ ಜೆತ್ತು ಅಂತೇರು ಈ ರಂಚ ಮಲ್ದಾರ ಹೆಜ್ಜೆ ಎಂಚ ಬಕ ಏನು ಒಂದೇ ಲೆಕ್ಕ ಒಂಜೇ ಲೆಕ್ಕ ಸರಿ ಬೊಕ್ಕ ದುಂಬುದಕ್ಕಲು ಭಾರಿ ಕೆಲಸ ಮಲ್ತ ಅಂತೇರಿಗೆ ಅವು ಹೆಚ್ಚಿನಕುಲು ಅವೇನೇ ಬನ್ಪೇರು ಆ ಕೆಲಸ ಹೊರದಾತ್ರ ಇಂಕುಲು ಆರೋಗ್ಯ ನೋರ್ತಂದ ಈರ್ ಬಂಡರ ಕೆಲಸ ಹೆಚ್ಚೆ ಇತ್ತು ಜೆಂದು ಅಂದೆ ಹಿಂದೆ ಎಲ್ಲರು ಓಡೆಲ್ಲ ಪೋಂದಿತ್ತು ಜಿಯನ್ ಸರಿ ಬಂದಿಲ್ಲ ಕುಡಂಜಿ ಈ ಒಂಜಿ ಕುಟುಂಬದ ಬಗ್ಗೆ ಪನೋಡ ಒಂಜಿ ಸಂಗತಿ ದಾದ ಬಂಡ ಮೇರ್ನ ಕುಟುಂಬಡು 13 ಜನ ವೈದ್ಯರ್ನಕುಲು ಡಾಕ್ಟರ್ಸ್ ನಕುಲು ಬಹುಶಃ ಒಂಜಿ ವಿಶೇಷವಾದ ಒಂಜಿ ಕುಟುಂಬ ಪಂಡಲ ತಪ್ಪ ಒಂದು ಆತ ಮಾತ್ರ ಆತು ಸಾರತ್ತ ವರ್ಮನತ್ತ 24 ಇಸ್ವಿಡು ಹುಟ್ಟಿದ ಕ್ರಿಸ್ಟಿನ್ ಡಿಸೋಜ ಅರೆಗ್ಲ ಡಾಕ್ಟರ್ ಅವಡು ಪಂಪಿನ ಆಸೆ ಆತನಿಗೆ ಶಾಲೆ ಹೋಪಿನ ಚಿತ್ತಿನ ಕೊಡ್ತರು ಆ ಕಾಲೋಡೆ SSLC ಪಾಸ್ ಮಲ್ದೇರ ಬಣ್ಣಗ ನಮ್ಮ ಅರ್ಥ ಮಲ್ತನೋಡ ಜ್ಞಾನ ತುಪ್ಪು ಆನಿತ SSLC ಬಣ್ಣ ಇನ್ನಿತ ಹೂವೆ ಮೆಡಿಕಲ್ ಗದಲ್ಲ ಕಮ್ಮಿ ಆಯ್ತು MBBS ಕಮ್ಮಿ ಆಯ್ತು ಬಂಡಲ್ಲ ತಪ್ಪ ಒಂದು ಇನ್ನಿಕ್ಲ ಬಾರಿ ಶೋಕುಡು ಇಂಗ್ಲಿಷ್ ಬಾತಿರೋರು ತುಳು ಬಾತಿರೋರು ಕನ್ನಡ ಬಾತಿರೋರು ಕೊಂಕಣಿ ಸುಮಾರು ಭಾಷೆನ ಪಾತ್ರೆ ಚಿತ್ತಿನ ಕ್ರಿಸ್ಟಿನ್ ಡಿಸೋಜ ಅರ್ನ ಜಾಸ್ತಿ ವಿಚಾರ ನಿಕೇಂಗ ಅಪ್ಪಗ ಪತ್ನೆ ಮುಟ್ಟ పోతారు ಅದೇ ಪತ್ನೆ ಮುಟ್ಟ పోతారు SSLC ಅಪ್ಪಗದ ಓ ಲ್ಯಾಗ್ನೆಸ್ ಇಡ್ ಮಲ್ತಿನೆ ಆನ್ಸರ್ ಓ ವಾಶಾಲ ಇಡ್ಬೋತೀನಿ ಸೈಂಟ್ ಆನ್ಸ್ ಬೊಕ್ಕ ಬೋರೆ ಮನಸ್ಸೆತ್ತಿನಿ ರೇಗೆ ಕೂಡ ಬೊಕ್ಕ ಸೈಂಟ್ ಆಗ್ನೆಸ್ ಕೂಡ ಕಾಲಿಂದ ಡಿಗ್ರಿ ಬರೋ ಮಲ್ಪನದಲ್ಲ ಮನಸ್ಸಾಯ್ಜೆ ಬೊಕ್ಕ ಮೆಡಿಕಲ್ ಮಲ್ಪಡೊಂದು ಆಸೆ ಆತನಿಗೆ ರೆಗ್ಯುಲರ್ ಡಾಕ್ಟರ್ ಅವಡು ನಂದೇವು ಆವಡು ಬಂದು ಮನಸ್ಸು ಇತ್ತುಂಡು ಆಂಡ ಆಪುಂಡು ಬೊಕ್ಕದ ಹೇಗೆ ಮಲ್ತಿದ್ದಾರೆ ನಾನು ನಾನ್ಸಿ ಫರ್ನಾಂಡಸ್ ಅಮ್ಮ ಮುಜನೆ 4 ಜೋಕ್ನೆಟ್ಟು ಮುಜನೆ ಪೊಣ್ಣು ಯಾನು ಅಮ್ಮನ ವಿಷಯ ಪನ್ನೋಡ ಅದು ಭಾರಿ ಒಂಜಿ ಭಾರಿ ಕಷ್ಟ ಜೀವಿ ಅದು ಕಾಂಡೆ ರಕ್ಕದ್ದು ಭಯ ರಾತ್ರಿ ಮುಟ್ಟಲ್ಲ ಅದನ್ನ ಕಂಪ್ಲೀಟ್ ಬೆಲೊಂದೇ ಇರೊಂದಿತ್ತೇರು ಇಲ್ಲದೆ ಇಡೀ ಬೇಲೆ ಮಲ್ತೊಂದಿತ್ತೇರು ಬೊಕ್ಕ ಜೋಕ್ಲಿಗ್ಲ ಟ್ಯೂಷನ್ ಕೊರೊಂದಿತ್ತೇರು ಪಂಡ ಕಷ್ಟ ಇತ್ತಂಡು ಅಂಡೆಲ್ಲ ಆರು ಒಂಥರ ಸಮಾಧಾನ ಕಂಪ್ಲೀಟ್ ಬೇಲೆ ಮಲ್ತೊಂದಿತ್ತೇರು 6ನೇ ವಿಷಯ ಪನ್ನೊಂಡ ವರ್ಮ ವರ್ಷದ ಮದ್ಮೆದ ಜೀವನಡು ಆತೇ ವರ್ಮ ವರ್ಷದ ಇಮಿಡಿಯೇಟ್ ಆರ್ನ ಕಂಡನಿ ತೀರ್ಬೋದಿತ್ತೇರು ಅರ್ನ ಅಪ್ಪ ಅಮ್ಮ ಪನಿಯರಿಗೆ ಮಗಲೇ ಎಂಕ್ಲೆ ಇಲ್ಲಡ್ ಬಲ್ಲ ಮಗ ಪನ್ನೊಂದಿತ್ತೇರು ಜೋಕ್ಲೇನು ಪತ್ತೊಂದಿಲ್ಲ ಬಕ್ಕ ಎಂಕ್ಲೆ ಇಲ್ಲಡ್ ಪಿರ ಬಲ್ಲ ಒಂದು 6 ಪನಿಯರು ಹೆಜ್ಜಿ ಮದ್ಮೆ ಆಯ್ತು ಕೊಡ್ತೀನ ಏನು ಪಿರ ಬರ್ಪಜ್ಜಿ ಅಂಚ ಇಲ್ಲ ಎನ್ನ ಮೆಗೆಲಿಗೆ ಮದ್ಮೆ ಅವು ಬಕ್ಕ ಅಕ್ಲೆ ಬಡೋದಿ ಬಂದಾಗ ಇಂಕ್ಲೆ ಮಸ್ತ್ ಅಕ್ಲೆ ಬೇಜಾರು ಹಾಕೊಂಡು ಸರಿ ಆಪುಜಿ ಬಕ್ಕ ಇಂಕ್ಲೆ ಐಕೆ ಯಾನ್ ಎನ್ನ ಜೋಕ್ಲೆ ಪತ್ತೊಂದು ಈ ಬೊಕ್ಕ ಪಟ್ನೋಡೆ ಎನ್ನ ಗಂಡನ ಇಲ್ಲದೆ ಏನು ಬದುಕುವೆ ಬಂದು ನಿಶ್ಚಯ ಮಲ್ತದ್ದು ಅರ್ನ ಭಾರಿ 25 ವರ್ಷದ
ಆ ವಿಧವೆ ಆ ಜೋಕ್ಲೆ 4 ಜೋಕ್ಲೇನು ಪತ್ತೊಂದು ಆತ ಸೋಕುಡು ಮಾತು ಎಂಕ್ಲೇನು ಮಲ್ಲ ಮಲ್ತಿದ್ದೇರು. ಅವ್ರ ವಿದ್ಯೆಗೆ ಭಯಂಕರ ಇಂಪಾರ್ಟೆನ್ಸ್ ಕೊಡ್ತೀರಿ, ಬಕ್ಕ ಲೆಕ್ಕೊಡ್ ಭಾರಿ ಹುಷಾರಿತ್ತೀರು. ಎಂಕ್ಲಿಗೆ ಈ ಪೊಸಿಷನ್ ಬರೋಡ ಅಂಡ ಅವ್ರನ್ನ ಮುಖ್ಯ ಕಾರಣ ಅವ್ರನ್ನ ಎಂಕ್ಲ ಸಪೋರ್ಟ್ ಒಂಚೆಕ್ಲ ಬೊಚ್ಚಿ ಬರೋದು ಇತ್ತಿದ್ದೇರು. ಮಲ್ಪ ಕಲ್ಪ ಮಗ ಮಲ್ಲ ಪೊಸಿಷನಲ್ಲಿ ಬರಲೇ ನಿಕ್ಕಲು ಬಂದು ಅವ್ರನ್ನ ಪ್ರಾರ್ಥನೆ ಅವ್ರನ್ನ ಕಷ್ಟ ದುಡಿಮೆ ಹಿಡಿದು ಎಂಕ್ಲ 4 ಜನಕ್ಕೆ ಒಂದು ಒಳ್ಳೆ ಪೊಸಿಷನ್ ಬೈತ ರೆಡ್ಡ ಡಾಕ್ಟ್ರ ಯಾನ್ ಲೆಕ್ಚರರ್ ಆದಿತ್ತೆ ಪಲಿ ಟೀಚರ್ ಆದ್ದೇರು ಅಂಚ ಒಂದು ಅವ್ರನ್ನ ಶ್ರಮ ಬಕ ಪ್ರಾರ್ಥನೆ ಈ ಮಟ್ಟ ಎಂಕ್ಲಿ ಬರೆಯರೆ ಸಾಧ್ಯ ಅಂಡು. ಸೊ ಇತ್ತಿನ ಜೋಕುಲು ಅಂಚ ಇತ್ತಿನ ಜೋಕುಲು ಎಂಚ ಮಲ್ತೇವೆ ಒಂಚೂರು ಕಷ್ಟ ಬತ್ತಂಡ ಇಲ್ಲಡೆ ಪಾರು ಹೋಗ್ತೇವೆ ಅಂಚಿನ ಆ ಬುದ್ಧಿ ಅರಗಿತ್ತಿಜ್ಜಿ ಅವ್ರ ಪನ್ಪೇರು ಅಂಚ ತಪ್ಪು ಏತು ದೇವ್ರು ಕೊರ್ತಿನ ಕಷ್ಟ ಅಂಡ ಆ ಎಡ್ಡೆ ಎಂಕ್ಲು ಎಡ್ಡೆ ಮಲ್ತದೆ ಅಂತ ಸಹಿಸ ಮಾಡ್ಪಾಡು ದೇವರಪ್ಪಗೆ ಎಂಕ್ಲಿಗೆ ಕೈ ಕೊರ್ಪೇರು ಎಡ್ಡ ಮಲ್ತದ ಸುಧಾರಿಸದ್ ಪೋಪೇರು ಏರು ಉಳ್ಳೇರು ಯಾನೋರ್ತೆ ಉಲ್ಲೇತ ಇರ್ನ ಇಲ್ಲದ ಕುಲ ಅನ್ಪೇರ ಮದ್ಮೆ ಮಲ್ತೇರಿಗೆ ಮದ್ಮೆ ಐನೇರ್ದ ಹತ್ರ ಪಕ್ಕ ಮೆಡಿಕಲ್ ಮಲ್ಪಾರ ಆಯ್ತು ಅಂದೇವು. ಆಸೆ ಇತ್ತು ಅಂಡಲ ಆಸೆ ಇತ್ತು ಆಯ್ತೆ ಆ ಆಸೆ ನೀರ್ನ ಜೋಕುಲು ಪೂರ್ಣ ಮಲ್ತೇರೆ ಜೋಕುಲು ಬಕ್ಕ ಪುಲ್ಯಲ್ ಪೂರ ಡಾಕ್ಟರ್ ಆಯ್ರು ನೆತ್ತ ಬಗೆಟ್ ದಾದ ಮಲ್ಪಾರ ಇರೆಗ್ ಡಾಕ್ಟರ್ ಆರೆ ಆಯ್ಜಿ ಮನಸ್ಸಿತ್ತು ಇರ್ನ ಜೋಕ್ಲೇನ್ ಡಾಕ್ಟರ್ ಮಲ್ತಾರೆ ಎಂದೇವು ಇರೆಗ್ ಡಾಕ್ಟರ್ ಆರೆ ಮನಸ್ಸಿತ್ತು ಆಯ್ಜಿ ಇರ್ನ ಜೋಕ್ಲೇನ್ ಡಾಕ್ಟರ್ ಮಲ್ತಾರೆ ಪುಲ್ಯಲ್ಲೇನ್ ಡಾಕ್ಟರ್ ಮಲ್ತಾರೆ ಎಂದೇವು. ಏತು ಜನ ಒಲ್ಲೇರು ಡಾಕ್ಟರ್ ನ ಕೊಟ್ಟು 13 ಜನ ಡಾಕ್ಟರ್ ಇರು ಲೆಕ್ಕೊಡು ಬಾರಿ ಹುಷಾರಿಗೆ ಮ್ಯಾಥ್ಸ್ ಇತ್ತೆಲ್ಲ ಮಲ್ಪವರೆಗೆ ಬರೋ ವರ್ಕೌಟ್ ಅಂದೆ ವಿಶೇಷ ಸ್ವಲ್ಪ ತೈಮೆ ವರ್ಷಡುಲ್ಲೇರು ಒಂದು ಇನಿ ಮಲ್ದಿನ ಲೆಕ್ಕಗೆ ಅಂಜನ ಲೆಕ್ಕದ ಬಗೆಟರಿಗೆ ಏತ ಆಸೆ ಕೊಡು ಏತ ಆಸಕ್ತಿ ಕೊಡು ನಮ್ಮ ಅಂದಾಜು ಮಾಡ್ಕೊಡು ಸ್ವಲ್ಪ ತೂವರೆ ಸಾಧ್ಯ ಉಂಡು. ಒಂದು ಕ್ರಿಸ್ಟಿನ್ ಡಿಸೋಜ ಮೇರು ಇನಿ ಮಲ್ದಿನ ಲೆಕ್ಕಲು ದಾಯಿಗಿರಿಗೆ ಲೆಕ್ಕ ಬಂದು ಇಷ್ಟನೇ ಒಂದು ಈರೆ ಮಲ್ದಿನ ಪುರ ಅಂದು ಮ್ಯಾಥ್ಸ್ ಬಂದು ಇಷ್ಟನೇ ರೇಗೆ ಮ್ಯಾಥ್ಸ್ ಇಷ್ಟನೇ ಅಂದು ಶಾಲೆಗೆ ಹೋದಾಗ ಮ್ಯಾಥ್ಸ್ ಇತ್ತು ಅಪ್ಪಗನೆ ಬಾರಿ ಹುಷಾರಿ ಮ್ಯಾಥ್ಸ್ ಇಂಕೆ ಪಲ ಹುಷಾರು ಇತ್ತೆಲ್ಲ ಪುರುಷೋಧನ ಬರ ಲೆಕ್ಕ ಮಲ್ತೊಂದೆ ಎಪ್ಪಾರ ಲೆಕ್ಕ ಬರ ಬರೀ ಒಂದು ಮಲ್ತೊಂದೆ ಎಪ್ಪಾರ ಉಪ್ಪುವೆ ಅಂದೆ ಮಕ್ಕಳು ಕೊಂಡ ಮಲ್ತದ್ದು ಬಿಡ್ತಾನೆ ಇನ್ನು ಮಾತ ಮಕ್ಕಳಿಗೆ ಕೊಂಡೆ ಅಂಕ ಯಾನ್ ವರ್ಕೌಟ್ ಮಲ್ತದ್ದು ಕೊಡ್ಬೇಕು ಪೂರ ಮಲ್ಪಾರ ವರ್ಕೌಟ್ ಉಂಟು ಎಡಿಷನ್ ಸಬ್ಸ್ಟ್ರಾಕ್ಷನ್ ಮಲ್ಟಿಪ್ಲಿಕೇಶನ್ ಪೂರ ಮಲ್ಪಾರ ಫಾರ್ಮುಲಾ ಬರ ನೆನಪುಂಡೆ ದುಂಬುದ ಬರ ಫಾರ್ಮುಲಾಸ್ ಬರ ನೆನಪುಂಡೆ ಎಂಜೇನಾ ಆ ಸೂತ್ರ ಲೆಕ್ಕದ ಸೂತ್ರ ನೆನಪುಂಡ ಫಾರ್ಮುಲಾ ಅಂದು ಬರ ನೆನಪುಂಡ ಅಂದ ಕೆಲವು ಸಾಧಾರಣ ಉಂಡು ಇತ್ತಲ್ಲ ನೆನಪುಂಡು. ಮಾಮಿನ ವಿಶೇಷ ಒಂಜಿ ಗುಣ ಪಂಡ ಆರು 28 ವರ್ಷದ ವಿಧವೆ ಆಂಡಲ ಆರೇ ಅಪ್ಪೆ ಅಮ್ಮೆ ಪಂಡು 4 ಜೋಕುಲೆನ ಸಾಂಕದು ಈತ ಒಂಜಿ ಹೈಟ್ ಕಣತಿನ ಒಂಜಿ ಸಾಹಸನೆ ಬೊಕ ಅವಕ್ಲೆ ಒಂಜಿ ಆರು ಸಮಾಜ ಸೇವೆ ಮಲ್ತದ್ದು ಪೂರ ಹೆಲ್ಪ್ ಮಾಡ್ತೇವೆ ಅದಕ್ಕೆ ಒಂಜಿ ಇಂದಿತ್ತುಂಡು ಟ್ಯಾಲೆಂಟ್ ಇತ್ತು ಏರೆಗ ಯಾನು ಸಹಾಯ ಮಲ್ತಂಡ ಆರು ಅವು ಹೆಚ್ಚ ಉಪಯೋಗ ಪಂಡು ಅಂಚನ ಉಪಯೋಗ ಮಲ್ತನ ಆರು ಮಸ್ತ್ ಜನ ಸಹಾಯ ಮಲ್ತಾರೆ ಅಂಚಿನ ಜನ ಬಂದು ಮಸ್ತ್ ಜನ ಇರೋ ಏನು ಪೂಜೆ ಪುದರ್ ಫಂಡ್ ಪೂಜೆ ಅಂಚ ಆರೆಗೆ ಒಂಜಿ ಅವು ಅನ್ಕ್ಯಾನ್ ಹಿಂಗೆ ಒಂಜಿ ಹಿಂದಿತ್ತುಂಡು ಏರೆಗೆ ನಾನು ಸಹಾಯ ಮಲ್ತಂಡ ಅವು ಅಕ್ಲಿಗೆ ಹೆಚ್ಚ ಉಪಯೋಗ ಬೂರುಂಡು ಬಂಡು ಸಹಾಯ ಮಲ್ತೊಂದಿಚ್ಚೇರು ಬಂಡು ಆರಿಗೆ ಒಂಜಿ ಅವು ಎಂಚೆ ನಾವು 6th ಸೆನ್ಸ ಗೊತ್ತು ಬಂದು ಎಂಕ್ಲು ಗೊತ್ತಿಜ್ಜಿ ಅವು ಆರು ಮಲ್ತಿನೋ ಅದು ಗೊತ್ತಿದ್ದು ಮಕ್ಕ ಅವ್ರು ಸಕ್ಸಸ್ ಆಂಡು ಅವ್ರ ರಿಸಲ್ಟೇ ತೋಚಾಂಡು ಆರೆಗೆ ಇಂದು ಬಂಡು ದುಂಬ ಎಂಕ್ಲಿಗೆ ಗೊತ್ತಿತ್ತಿಜ್ಜಿ ಅವು ಅಂಚ ಬೊಕ ಆಯ್ ಬಕ್ಕನೆ ಗೊತ್ತಾಂಡು ಬೊಕ ಆರು ಒಂಜಿ ಪಂದಿನ ಪಾತೆರ
ಈಗ ಬಾರಿ ಒಂಜಿ ಇಲ್ಲ ಕಾಣು ನುಪ್ಪು ಕರಡಿ ಇತ್ತನಾಗ ಎರೆಗ್ಲ ಬಡವ ಪುಜಿ ಅವು ಎಂಚಿನ ಮಣ್ಣೆ ಆಲೋಚನೆ ಬಕ್ಕ ಮಕ್ಕ ಹೆಂಗೆ ತೆರೆಯಿಂದ ಅವು ಎಂಕ್ಲೆಗೆ ಜನ ಇತ್ತಿನಾಗ ಎಂಕ್ಲೆಗೆ ಬೋಡ ಏನು ಜನ ಇತ್ತಿನಾಗಲ ಎಂಕ್ಲೆಗೆ ಆಕ್ಲಿನ ವ್ಯಾಲ್ಯೂ ಅರಿಯಂದೆ ಎಂಕ್ಲು ಮನೆ ಪನ ಅಕ್ಲು ಇಜ್ಜಂದಿ ಲೆಕ್ಕ ಬೊಕ್ಕ ಎಂಕ್ಲೆಗೆ ಬಡವ ಸುರ ಹಾಕೊಂಡು ಅಕ್ಲಿನ ಆಗ್ಯತ್ತೆ ಗುರಕೊಂಡು ಗೊತ್ತು ಮಂಡು ಆ ಒಂಜಿ ಪಾತ್ರೆ ಹೆಂಗೆ ಬಾರಿ ಒಂಜಿ ಪಟ್ಲ ಮಗ್ಗಿಡು ಬಾರಿ ಹುಷಾರಿಗೆ ಅಂದೆ ಹಾಂ ಮಗ್ಗಿ ಬಂದ್ಬರ್ಗೆ ಬಾರಿ ಶೋಕುಡು 2 1s are 2, 2 2s are 4, 2 3s are 6, 3 4 8, 2 5s are 10, 2 6 are 12. ದುಂಬು ಏತು ಪ್ರಮಾಣ ಅಂತಾರೆ ಒಡೆ ಮೊಟ್ಟ ಟೇಬಲ್ ಬನ್ ಅಂತಾರೆ 2 3 4 5 6 10 ಅಪ್ ಟು Up to 12, no 16. ಅಪ್ ಟು 16 ಮೀಟರ್ ಬನ್ ಅಂತಾರೆ ನಂದೆ ನಾನು ಡಾಕ್ಟರ್ ಮಿಶೆಲ್ ಫೆರ್ನಾಂಡಿಸ್ ಫಾದರ್ ಮುಲ್ಲರ್ಸ್ ಮೆಡಿಕಲ್ ಕಾಲೇಜಲ್ಲಿ ಡರ್ಮಟಾಲಜಿಸ್ಟ್ ಆಗಿ ಕೆಲಸ ಮಾಡ್ತಿದ್ದೇನೆ. ಸೊ ನನ್ನ ಅಜ್ಜಿ ಬಗ್ಗೆ ಹೇಳೋದಾದರೆ ಅವರು ತುಂಬ ಶ್ರಮಜೀವಿ. ಮೊದಲು ಅವರಿಗೆ ಮದುವೆಗಿಂತ ಮುಂಚೆ ತುಂಬ ಒಳ್ಳೆ ಕುಟುಂಬ, ಒಳ್ಳೆ ಶ್ರೀಮಂತ ಕುಟುಂಬದಲ್ಲಿದ್ದರು. ಆಗ ಅವರಿಗೆ ತುಂಬ ತೋಟ ಇತ್ತು, ಮತ್ತು ಸಾಗವಾಣಿ ಗದ್ದೆ ಹಾಗೆಲ್ಲ ಇರುವಾಗ ತುಂಬ ಜನರು ಕೆಲಸ ಮಾಡಲಿಕ್ಕೆ ಇದ್ದರು, 40-50 ಜನರು ಅಂತ ಹೇಳ್ತಿದ್ರು. ಆದರೂ ಮದುವೆ ಆದ ನಂತರ ಅವರು ಬೊಕ್ಕಪಟ್ಟಣ ಅಲ್ಲಿ ನನ್ನ ಅಜ್ಜ ಅವರು ಒಳ್ಳೆ ವಿದ್ಯಾವಂತರು. ಆದರೆ ನನ್ನ ಅಜ್ಜ ಬೇಗ ತೀರಿ ಹೋದ ನಂತರ ಅವರಿಗೆ ಅಂದರೆ ಅಜ್ಜಿ ಮನೆಗೆ ಹಿಂದೆ ಹೋಗ್ಬೋದಿತ್ತು, ಆದರೂ ಅವರು ಅಲ್ಲೇ ಉಳಿಬೇಕು, ಎಷ್ಟು ಕಷ್ಟ ಆದರೂ ಬಿಡಬಾರ್ದು, ಶ್ರಮಜೀವಿ, ಟ್ಯೂಷನ್ ಕೊಡ್ತಿದ್ರಂತೆ, ನಂಗೆ ಗೊತ್ತಿಲ್ಲ. ಆದರೆ ಬೇರೆ ಬೇರೆ ಜನರು ಅಲ್ಲಿ ಹೇಳ್ತಾರೆ, ಈಗ ಸಹ ಹೇಳ್ತಾರೆ, ಮ್ಯಾಥ್ಸಲ್ಲಿ ತುಂಬ ಹುಷಾರವರು, ಹಾಗೆಯೇ ಟ್ಯೂಷನ್ ಕೊಡ್ತಿದ್ರು. ದನ ಇತ್ತು, ದನ ಹಾಲು ಕರ ಇತ್ತು. ಸೊ ಏನಾದರೂ ಎಷ್ಟು ಕಷ್ಟ ಮಾಡಿದ್ರು ಬೇರೆಯವರಿಂದ ಹಣ ತಗೊಳ್ಳುವಂಥ, ಆದರೂ ಅವರು ಇದ್ದ ಹಣದಿಂದ ಬೇರೆಯವರಿಗೆ ಸಹ ಹೆಲ್ಪ್ ಮಾಡ್ತಿದ್ರು. ಮತ್ತು ನಾವು ಸಹ ರಜೆಯಲ್ಲಿರುವಾಗ ಅಲ್ಲಿ ಅಜ್ಜಿ ಮನೆಗೆ ಹೋಗ್ತಿದ್ದು, ಅಲ್ಲಿ ಆಡಲಿಕ್ಕೆಲ್ಲ. ಆಗ ರಜೆ ಸಮಯದಲ್ಲಿ ಸಹ ನಮಗೆ ಅವರು ಗಣಿತ ಹೇಳಿಕೊಡ್ತಿದ್ರು, ನಮಗೆ ಕಾಪಿ ರೈಟಿಂಗ್, ನನ್ನ ಹ್ಯಾಂಡ್ ರೈಟಿಂಗ್ ಇಷ್ಟು ಒಳ್ಳೆಯದಾದರೆ ನನ್ನ ಅಜ್ಜಿದ ಅವರ 2 ಲೈನಲ್ಲಿ ಕರೆಕ್ಟಾಗಿ ಆ ರನ್ನಿಂಗ್ ಲೆಟರ್ಸ್ ಎಲ್ಲ ಬರೆದು ಅವರು ಹೇಳಿ, ಕ್ಯಾಪಿಟಲ್ಸಲ್ಲಿ ಸಹ ರನ್ನಿಂಗಲ್ಲಿ ಬರೆಯೋದು ಅವರು ಕಲಿಸಿಕೊಟ್ಟಿದ್ರು. ಪ್ಲಸ್ ಮ್ಯಾಥ್ಸ್ ಟೇಬಲ್ಸ್ ಇರಬೇಕಾದ್ರೆ ಈವನ್ ಅವರ ಪ್ರೇಯರ್ಸ್ ಅದೆಲ್ಲ ಅವರು ಕಲಿಸಿಕೊಟ್ಟದ್ದು. ಮತ್ತು ಇನ್ನೊಂದು ಅಂದರೆ ಅವರದ್ದು ಅಡುಗೆ, ಅವ್ರದ್ದೊಂದು ಚಹಾ ಇರಬೇಕಾದ್ರೆ, ಮತ್ತು ಅದು ಪಾಯಸ, ಮಣ್ಣಿ, ಪತ್ರೊಡೆ, ಪತೋಳಿ, ಬಿರಿಯಾನಿ, ಅದು ವರ್ಲ್ಡ್ ಕ್ಲಾಸ್ ಬಿರಿಯಾನಿ. ಸೊ ಅದಂತ ಅವರ ನೇಬರ್ ಯಾರು ಮುಸ್ಲಿಮ್ ಅವರು ಹೇಳಿಕೊಡ್ತಿದ್ರಂತೆ. ಸೊ ಅದು ಸ್ಪೆಷಲ್ ಟೆಕ್ನಿಕ್ ಉಂಟು ಅವ್ರದ್ದು. ಸೊ ದ್ಯಾಟ್ ಈಸ್ ವರ್ಲ್ಡ್ ಫೇಮಸ್ ಬಿರಿಯಾನಿ. ಅಂದರೆ ಈಗ ನಾವು 7 ಜನ ಕಸಿನ್ಸ್, ಅದರಲ್ಲಿ 2 ಹುಡುಗರು, ಅದರಲ್ಲಿ ಐ ಆಮ್ ದ 4th one. So next is the youngest one. So I have developed an attachment to my grandmother. So she likes a lot. So I bring her sweets, chocolates, ice cream. ಊಟ ಮಾಡುವಾಗ ಮಮ್ಮಿ ಹೇಳ್ತಾರೆ, ಫಸ್ಟ್ ಊಟ ಮಾಡಬೇಕು, ಮತ್ತೆ ಬೇಕಿದ್ರೆ ಆ ಚಾಕ್ಲೇಟು, ಮಾವಿನಕಾಯಿ. ಆದರೆ ಮಮ್ಮಿ ಆಚೆ ಹೋಗಬೇಕಾದ್ರೆ ಫಸ್ಟ್ ಮಾವಿನಕಾಯಿ ತಿಂತಾರೆ, ಅನ್ನೋದು ಆಚೆ ಸೈಡ್ ದೂಡ್ತಾರೆ ಅವರು. ಇಲ್ಲ, ಹಾಗೆ ಡರ್ಮಟಾಲಜಿಸ್ಟ್ ಅಂತ ಹೇಳಲಿಕ್ಕೆ ಆಗೋದಿಲ್ಲ. ಬಟ್ ಅವ್ರು ಹೇಳ್ತಿದ್ರು ಮೊದಲು, ಅಂದರೆ ಬೇಗ ಎದ್ದು, ಅಂದರೆ ಅವರು ಯಾವುದಾದ್ರೂ ಟೈಮ್ ವೇಸ್ಟ್ ಮಾಡೋದಂತ ಅಲ್ಲ, ಫುಡ್ ವೈಸ್ ವೆರಿ ಹೆಲ್ದಿ ಅನ್ನ. ಅವ್ರು ಹೇಳ್ತಿದ್ರು, ನಾವು ಬ್ರಿಟಿಷ್ ಕಾಲದ್ದು ಅನ್ನ ತಿಂದವರು, ಅದಕ್ಕೆ ಗಟ್ಟಿದ್ದೇವೆ ಅಂತ ಹೇಳ್ತಿದ್ರು ಅವರು. ಅದು ಮೇ ಬಿ ದ್ಯಾಟ್ ಇಸ್ ದ ಸೀಕ್ರೆಟ್, ಐ ಡೋಂಟ್ ನೋ. ಬಟ್ ಶಿ ಆಲ್ವೇಸ್ ಸೇಸ್, ಈಟ್ ಲಿಮಿಟೆಡ್ ಆ್ಯಂಡ್ ವರ್ಕ್ ಅ ಲಾಟ್. ಶಿ ಡಸಂಟ್ ಈಟ್ ಎಕ್ಸೆಸ್, ದ್ಯಾಟ್ ಈಸ್ ವಾಟ್ ಐ ನೋ. That's main thing. And she doesn't eat any junk food. ಈಗ ಉಂಟು ಚಾಕ್ಲೇಟ್, ಐಸ್ ಕ್ರೀಮ್ ಎಲ್ಲ, ಅದು ಪರವಾಗಿಲ್ಲ, ಸೆಕೆಂಡ್ ಚೈಲ್ಡ್ಹುಡ್. ಆದರೆ ಅವರು ಈಗ ಯಾವಾಗಲೂ ಸ್ಮೈಲ್ ಮಾಡ್ಬೋದಂಥದ್ದು. ಮತ್ತು ಮೊದಲು ಆ್ಯಸ್ ಗ್ರೋಯಿಂಗ್ ಅಪ್ ಶಿ ಆಲ್ವೇಸ್ ಗಿವ್ಸ್ ಕರೇಜ್.
ಅಂದರೆ ಹರ್ ಎಕ್ಸಾಂಪಲ್ ಇಸ್ ಹರ್ ಓನ್ ಲೈಫ್ ಆ್ಯಂಡ್ ದೇ ಲೈಕ್ ನೆವರ್ ಗಿವ್ ಅಪ್. ಎಷ್ಟು ಕಷ್ಟ ಇದ್ದರೂ ನೆವರ್ ಗಿವ್ ಅಪ್. ಆ್ಯಂಡ್ ದೇವರ ಬಗ್ಗೆ ತುಂಬ ಅವರಿಗೆ ವಿಶ್ವಾಸ, ಏನಾದರೂ ದೇವರು ಬಿಡೋದಿಲ್ಲ. ಸೊ ಅವರ ಎಲ್ಲ ಪ್ರಾರ್ಥನೆ ಎಲ್ಲ ಅದೊಂದು ಧೈರ್ಯ. ಸೊ ನಾವು ಬೊಕ್ಕಪಟ್ಟಣ ಇರುವಾಗ ರಜೆ ಟೈಮಲ್ಲಿ ಇವೆಲ್ಲ ಆಡಲಿಕ್ಕೆಲ್ಲ ಹೋಗ್ತಿದ್ರು. ಅಲ್ಲಿ ನಮ್ಮ ನೇಬರ್ಸ್ ಅಂದರೆ ಹಿಂದೂ ಮುಸ್ಲಿಂ ಹಾಗೆಲ್ಲ ಒಟ್ಟಿಗೆ ಇದ್ದದ್ದು. ಆಗೆಲ್ಲ ನಮಗೆ ಎಲ್ಲ ಒಂಥರ ಕಮ್ಯುನಲ್ ಹಾರ್ಮನಿ ಥರ ಇತ್ತು. ಅಂದರೆ ಅವರು ಹಿಂದೂ ಮುಸ್ಲಿಂ ಅವರ ಹತ್ರ ಆಡಬಾರ್ದು ಹಾಗಂತೆಲ್ಲ ಒಟ್ಟಿಗೆ ಎಲ್ಲ ಆಡ್ತಿದ್ರು. ಅಜ್ಜಿ ಕೂಡ ಅಂದರೆ ಆ ವ್ಯಾಲ್ಯೂಸ್ ನಮ್ಮ ಅಜ್ಜಿ ಹಾಗೆ ಹೇಳಿಕೊಟ್ಟದ್ದು ನಮ್ಗೆ. ಬಕೀರ್ ಪದ್ಯ ಪ್ರಭಾನ ಅಂತಾರೆ ಇತ್ತೆಲ್ಲ ಬಂದ್ಬಾರಂದ ಬಂದಿರ ಊಪುರ ಪದ್ಯ ನೆನೆಪುಂಡಿರಿ ನಿಕ್ಲೂಜಿ ಪದ್ಯ ಮಾಡలేదు ಅಂದ್ ಯಾಕಡೆ ಬಂದಾಗಲ್ಲ ಇರೋಂಜಿ ಪದ್ಯ ಬನ್ನ ಅಂತಿನ ತುಯ್ಯ. Sold for a penny, all the school girls are so many. Grass is so green and the rose is so red. Remember me till I am dead, dead, dead. ವರ್ಷ ತೂಂದು ಪುನಗ್ಲಿತ್ತಾರೆ ಕ್ಲಾಪ್ ಆಡೊಂದು ಉಪ್ಪೇರು ಅಂಜನೆ ತುಳುಟ್ಲ ಪದ್ಯ ಬಂಡಾರ ಯಾಕಡೆ ಬನ್ನ ಹಾಕಿ ಒಂದು ಕುಡರ ಬನ್ನಲೇವೇನು. Christmas time, dole gobo, tu era yet borlo, you are englo gobon papa, ಮತ್ತೆ ವರ್ಷ ದೇವರನಿಂದಪ್ಪ ವರ್ಷ ಬಾರಿ ಖುಷಿ ಕನ್ನಡ ಪಾತೆರ್ನಾಗ ಕೇನರ ಪುನಃ ಸಂಗತಿಲ್ಲ ಮಸ್ತುಂಡು ಅರ್ನ ಬಗೆಟ್ ಅರ್ನ ಜೋಕುಲು ಅರ್ನ ಪುಲ್ಯಲ್ಲು ಕೊಡಲಾತ ಮಾಹಿತಿ ಕೊರಲ್ಲೇರು ಈ ಪೊರ್ತುಡು ನಮ್ಮ ಈತೆ ಪನೊಲಿ ಸ್ವಂತ 5ನೇ ವರ್ಷೋಡು ಈತ ಪೊರ್ಲುಡು ಈತ ಗಟ್ಟಿ ಮುಟ್ಟುಡುಲ್ಲೇರು ಕುಡಲಾತ ಕಾಲ ದೇವರಿಗೆ ಆರೋಗ್ಯವಾಯಿನಂಚಿತನ ಬದುಕನ್ನು ಕೊರಡು 100 ವರ್ಷ ಬಾರಿ ಪೊರ್ಲುಡು ಬದುಕಡು ಕುಡಲಾತ ಜನಕ್ಕೆ ಆದರ್ಶ ಅದು ಬದುಕಡು ಪಂದ ಪನೊಂದು ನಮ್ಮಟ್ಟು ಇಡೀ ಕೂಟದ ಬರುವುದರಿಗೆ ಪ್ರಣಾಮಲೆ.